ಬ್ಯಾನರ್ ನಡಿಯಲ್ಲಿ ನಿರ್ಮಾಣಗೊಳ್ಳುತ್ತಿರುವ ತುಳು ಚಿತ್ರ ಮೀರಾ. ಇದರ ಪೂಜಾ ಮುಹೂರ್ತ ಇಂದು ಮಂಗಳೂರಿನ ಶರಾವು ಮಹಾಗಣಪತಿ ದೇವಸ್ಥಾನದಲ್ಲಿ ನಡೆಯಿತು. ಕಾರ್ಯಕ್ರಮದಲ್ಲಿ ಮುಖ್ಯ ಅತಿಥಿಗಳಾಗಿ ಕಲಾ ಸಾಮ್ರಾಟ್ ವಿಜಯ್ ಕುಮಾರ್ ಕೋಡಿಯಲ್ಬೈಲ್, ಕ್ಯಾಡ್ಕಾ ಇದರ ಅಧ್ಯಕ್ಷ ಪ್ರಕಾಶ್ ಶೆಟ್ಟಿ ಧರ್ಮನಗರ, ಯಕ್ಷಗಾನ ಕಲಾವಿದರು ಡಿ ಮನೋಹರ್ ಕುಮಾರ್ ಹಾಗೂ ಇಡೀ ಚಿತ್ರತಂಡ ಕಾಣಿಸಿಕೊಂಡರು. ಸ್ತ್ರೀ ಪಾತ್ರಕ್ಕೆ ಹೆಚ್ಚಿನ ಒತ್ತು ನೀಡುವ ಮೂಲಕ ಚಿತ್ರವನ್ನ ವಿಭಿನ್ನವಾಗಿ ನಿರ್ಮಿಸಲಾಗುತ್ತಿದೆ ಎಂದು ಚಿತ್ರತಂಡ ತಿಳಿಸಿದೆ. ಚಿತ್ರವನ್ನ ಅಸ್ತ್ರ ಪ್ರೊಡಕ್ಷನ್ ಬ್ಯಾನರ್ ಅಡಿಯಲ್ಲಿ ನಿರ್ಮಿಸಲಾಗುತ್ತಿದ್ದು, ಚಿತ್ರದ ಚಿತ್ರಕಥೆ, ಸಂಭಾಷಣೆ ಹಾಗೂ ನಿರ್ದೇಶನ ಅಶ್ವಥ್ ಅವರು ಮಾಡಲಿದ್ದು, ಚಿತ್ರಕ್ಕೆ ಲಂಚುಲಾಲ್ ಅಸ್ತ್ರ ಪ್ರೊಡಕ್ಷನ್ ನಿರ್ಮಾಪಕರಾಗಿದ್ದಾರೆ. ಚಿತ್ರದ ಛಾಯಾಗ್ರಹಣ ತಮಿಳಿನ ಖ್ಯಾತ ಛಾಯಾಗ್ರಾಹಕ ಪುಷ್ಪ, ಚಿತ್ರದ ಅಸಿಸ್ಟೆಂಟ್ ಸಿನಿಮಾ ಆಟೋಗ್ರಾಫರ್ ಅಜಯ್ ಅವರು ಮಾಡಲಿದ್ದಾರೆ. ಚಿತ್ರಕ್ಕೆ ರೆಜುನು ಜಯಪ್ರಕಾಶ್ ಸಂಗೀತ ನಿರ್ದೇಶಕರಾಗಿದ್ದಾರೆ. ಚಿತ್ರದಲ್ಲಿ ಅನೇಕ ಹೊಸ ಮುಖಗಳ ಜೊತೆ ಬಹುದೊಡ್ಡ ತಾರಾಗಣವೇ ಕಾಣಿಸಿಕೊಳ್ಳಲಿದ್ದಾರೆ. ಮುಖ್ಯ ಪಾತ್ರದಲ್ಲಿ ಇಶಿತಾ ಶೆಟ್ಟಿ, ಪ್ರಕಾಶ್ ತುಮಿನಾಡ್, ಸ್ವರಾಜ್ ಶೆಟ್ಟಿ, ರೂಪಶ್ರೀ ವರ್ಕಾಡಿ, ಅರವಿಂದ್ ಬೋಳಾರ್, ಲಕ್ಷ್ಯ ಎಲ್, ಜೆಪಿ ತುಮಿನಾಡ್, ಪುಷ್ಪರಾಜ್ ಬೊಳ್ಳಾರ್ ಅಲ್ಲದೆ ಅನೇಕರು ಜೀವ ತುಂಬಲಿದ್ದಾರೆ. ಬಹುತೇಕ ಚಿತ್ರೀಕರಣ ಮಂಗಳೂರು, ಕಾಸರಗೋಡಿನ ವಿವಿಧ ಭಾಗಗಳಲ್ಲಿ ನಡೆಯಲಿದ್ದು, ಈ ವರ್ಷ ತೆರೆ ಕಾಣಲಿದೆ. ಇನಿ ಮೀರಾ ಪಂಪಿನ ಒಂಜಿ ಮೂವಿ ನಮ್ಮ ಅಸ್ತ್ರ ಪ್ರೊಡಕ್ಷನ್ ತಕಲ್ನ ಮೂವಿ ಒಂದು ಲಂಚುಲಾಲ್ ಪ್ರೊಡ್ಯೂಸರ್ ಆದ ಅಂಚನೆ ಅಶ್ವಥ್ ನಿರ್ದೇಶನ ಬರ್ಪಿನ ಒಂಜಿ ಸಿನಿಮಾ ಪೊಣ್ಣನ ಒಂಜಿ ಸಬ್ಜೆಕ್ಟ್ ಪೊಣ್ಣು ಲೈಫ್ ಹಾಲ್ ಬರ್ಪಿನ ಏನೇ ಮಂಗ ಐತ ಒಂಜಿ ಆ ಟೈಪ್ ಮೂವಿ ಉಂಟು. ನನ್ನ ಪ್ರಕಾರ ಫಸ್ಟ್ ಟೈಮ್ ತುಳು ಟು ಈ ಟೈಪ್ ಒಂದು ಸಬ್ಜೆಕ್ಟ್ ಬರೋದುಂಟು. ಫೀಮೇಲ್ ಓರಿಯೆಂಟೆಡ್ ಮೂವಿ ನಮ್ಮ ಪ್ರತೂಕ್ಷ ನಮ್ಮ ಕಾಮಿಡಿ ಲೈನ್ ಅಂತ ಹೇಳ್ತೀನಿ. ಇನ್ನಿತ ದಿನ ಅಸ್ತ್ರ ಪ್ರೊಡಕ್ಷನ್ ಸೇರಿ ಹಿಡಿದು ಒಂದು ಫೀಮೇಲ್ ಓರಿಯೆಂಟೆಡ್ ಸಬ್ಜೆಕ್ಟ್ ಇಂದ ಇದು ಒಂದು ಸಿನಿಮಾ ಉಂಟು ಅಂದರೆ ಆಯ್ತು ಮುಹೂರ್ತ ಇನಿ ಶರವ ದೇವಸ್ಥಾನ ನಡತಂಡೆ. ಸೊ ಎಲ್ಲ ಸಿನಿಮಾದ ಒಂದು ಭಾಗಗಳು ಒಂದು ಪಾಠ ಆದಿಲ್ಲ. ಸೊ ಈ ಸಿನಿಮಾದ ತಂಡಗೆ ಇಡೀ ಮಾತೆರೆಗಳ ಏನು ಆಲ್ ದಿ ಬೆಸ್ಟ್ ಅನ್ಕೊಳ್ಳೋದಿಲ್ಲ. ಇನ್ನು ಮುಹೂರ್ತ ಆದ ನಾನು ಒಂದು ದಿನ ಚಿತ್ರೀಕರಣ ಪ್ರಾರಂಭ ಮಾತೆರೆಗಳಿದೆ. ನಮಸ್ಕಾರ. ಅಸ್ತ್ರ ಪ್ರೊಡಕ್ಷನ್ಸ್ ಲಂಚುಲಾಲ್ మీరు నిర్మాణ మల్పున మీరా పన్పున ಒಂಜಿ ಟೈಟಲ್ ಪನ್ಪುಂಡು ಹೀರೋಯಿನ್ ಓರಿಯೆಂಟೆಡ್ ಮೂವಿ. ಸುಮಾರು ಸಮಯ ಹೀರೋಯಿನ್ ಓರಿಯೆಂಟೆಡ್ ಮೂವಿ ಬರಂದೆ ಒಂಜಿ ಎಡ್ಡೆ ಪ್ರಯತ್ನ ಮಲ್ತೊಂದುಲ್ಲೆರ್. ಲಂಚುಲಾಲ್ ಇಂಚಿಪ್ಪಗ ಒಂಜಿ ಆಲ್ಬಮ್ ಸಾಂಗ್ ಮಲ್ತಿದ್ದೇರು ಬಾರಿ ಉದಾರ್ ಮಲ್ತುಂಡು. ತುಳು ಚಲನಚಿತ್ರ ರಂಗೋಡು ಒಂಜಿ ಹೊಸ ಪಜ್ಜೆನ ತೀರೆ ಈ ತಂಡ ಯುವಕರನ ತಂಡ ತಯಾರಾದುಂಡು. ಇನ್ನು ಶರವು ಮಹಾಗಣಪತಿ ದೇವಸ್ಥಾನಡು ಐತ ಮುಹೂರ್ತ ನಡತುಂಡು. ಈ ಸಿನಿಮಾ ಯಶಸ್ವಿ ಆವಡು ತುಳು ಚಿತ್ರರಂಗೋಡು ನನೊಂಜಿ ಮೈಲುಗಲ್ಲ ಆವಡು ಒಂದು ಈ ಸಂದರ್ಭ ಶುಭನ ಬಾಯ್ಕುವ. ನಮಸ್ಕಾರ. ಹಾಯ್, ನಮಸ್ತೆ ಮಾತ್ರಿಗಳ. ಇನಿ ಮೀರಾ ಪಂಡಿನ ನಮ್ಮ ಮೂವಿದ ಮುಹೂರ್ತ ಆತಂದು ಶರವ್ ಟೆಂಪಲ್ಡ್ ಒಂಜಿ ಫೀಮೇಲ್ ಓರಿಯೆಂಟೆಡ್ ಆಯ್ನ ಒಂಜಿ ಮೂವಿ. ಒಂಜಿ ಈ ತರ ಈ ನಮ್ಮ ತುಳು ಮೂವಿಡ್ ಒಂಜಿ ಸ್ಟೋರಿ ವೈಸ್ ಉಪ್ಪುನ ಒಂಜಿ ಮೂವಿನ ಎಂಕ್ಲು ರೆಡಿ ಮಂತೊಂದುಲ್ಲ. ಈ ಮೂವಿನ ಗೆಂದವಡಾಯ್ನ ರೆಸ್ಪಾನ್ಸಿಬಿಲಿಟಿ ಆಡಿಯನ್ಸ್ ಉಪ್ಪುನ ಈ ಮೂವಿನ ಗೆಂದಲೆ. ಥ್ಯಾಂಕ್ ಯು ವೆರಿ ಮಚ್. ನಮಸ್ತೆ. ನೀತ ಈ ಶುಭಗಳಿಗೇಡು ಮೀರಾ ಪಿಕ್ಚರ್ ಪಂಪನಕ್ಕೆ ಮುಹೂರ್ತಾಂಡು ಅಂಚ ಈ ಕಾರ್ಯ ಮಾತ ಪೊರ್ಲುಡು ವಿಘ್ನೇಶ್ವರನ ದಯವಿಟ್ಟು ಯಶಸ್ವಿಯಾದ 3 ದಿನಲ ಜನಮೆಚ್ಚುಗೆ ಪಡೆದು ಕುಡ್ನಾಡು ಮಲ್ಲ ಪುದರ್ ಕನಾಡು ಕೊಂಡದ್ದು ಯಾನು ಈ ಪುಣ್ಯಕ್ಷೇತ್ರಡು ನಟ್ಟೊಂದು ಎನ್ನೊಂಜಿ ರಡ್ಡು ಪಾತ್ರ. ನಮಸ್ತೆ, ನಾನು ಪುದರ್ ಅಶ್ವಥ್. ಯಾನಿ ಮೀರಾ ಪನ್ಪುನ ಫಿಲ್ಮ್ ದ ಡೈರೆಕ್ಟರ್. ಅಸ್ತ್ರ ಪ್ರೊಡಕ್ಷನ್ ದ ಬ್ಯಾನರ್ ಲಂಚುಲಾಲ್ ಪ್ರೊಡ್ಯೂಸ್ ಮಲ್ಪುನ ಮೂವಿ ಒಂಜಿ ಫೀಮೇಲ್ ಓರಿಯೆಂಟೆಡ್ ಮೂವಿ. ಇತ್ತೆ ಮುಲ್ಪ ಶರಾವು ಟೆಂಪಲ್ ಡಿನಿ ಪೂಜೆ ಅಂಡ್ ಒಂದಿಟ ಸಿನಿಮಾಟೋಗ್ರಫಿ ಮಲ್ಪುನ ಅಜಯ್ KS ಪಂದೆ ಅರೆ ಪುಷ್ಪ ಮೂವಿಡ್ ಮಾತ ಅಸಿಸ್ಟೆಂಟ್ ಡೈರೆಕ್ಟರ್ ಸಿನಿಮಾಟೋಗ್ರಾಫರ್ ವರ್ಕ್ ಮಾಡ್ತೀರಿ. ಬೊಕ ಮ್ಯೂಸಿಕ್ ಮಲ್ಪುನ ರೆಜುನು ಬಂತು. ಅಂಚ ಇತ್ತೆ ಎಂಕ್ಲೆ ನೆಕ್ಸ್ಟ್ ವೀಕ್ ಶೂಟ್ ಸ್ಟಾರ್ಟ್ ಮಲ್ಪೆರ ಪ್ಲಾನ್ ಉಂಡು. ಒಂದಿಟ್ಟೆ ಮಸ್ತ್ ಕಾಸ್ಟಿಂಗ್ ಮಾತ ಉಂಡು. ಅರ್ಜುನ್ ಕಪಿಕಾಡ್, ರೂಪಶ್ರೀ, ಪ್ರಕಾಶ್ ತುಂಬಿನಾಡ್, JP ತುಂಬಿನಾಡ್, ಸ್ವರಾಜ್ ಶೆಟ್ಟಿ ಅಂಚ ಮಾತ ಉಳ್ಳೇರಿ. ಮಸ್ತ್ ಕ್ಯಾಮಿಯೋ ರೋಲ್ಸ್ಲ ಮಸ್ತ್ ಸರ್ಪ್ರೈಸ್ಲ ಇಂದು ಮೂವಿ ಟು ಇಪ್ಪೇರು. ಮಾತೆರೆಗಳ ನಮಸ್ಕಾರ. ಮೀರಾ ಪನ್ಪಿನಂಚಿನ ಒಂಜಿ ತುಳು ಪಿಕ್ಚರ್ದ ಮುಹೂರ್ತ ಇನಿ ಸರವು ಗಣಪತಿ ದೇವಸ್ಥಾನದ ಆಂಡೆ ಒಂಜಿ ಫೀಮೇಲ್ ಓರಿಯೆಂಟೆಡ್ ಮೂವಿ ಒಂದನ ಬೇಸ್ಡ್ ಬರ್ಪಿನಂಚಿನ ಈ ಒಂಜಿ ಕತೆ ನೆತ್ತ ಪೊರ್ಲ ಕತೆನು ನಮ್ಮ ಅಶ್ವಥ್ ಕುಂಬ್ಳೆ ಮೇರೆ ಬರುತ್ತೇವೆ. ಅಂಚಿನ ಡೈರೆಕ್ಷನ್ ಅಶ್ವಥ್ ಮಲ್ತೊಂದ್ರೆ ಅಂಚಿನ ನೆತ್ತ ಬ್ಯಾನರ್ ಬರ್ತದೆ ಅಸ್ತ್ರ ಪ್ರೊಡಕ್ಷನ್ ಬ್ಯಾನರ್ಡ್ ಈ ಒಂಜಿ ಮೂವಿ ಬರ್ರೆ ಉಂಡು. ಲಂಚುಲಾಲ್ ನೆತ್ತ ಪ್ರೊಡ್ಯೂಸ್ ಮಲ್ತೊಂದ್ರೆ ಅಂಚನೆ ಮಾತಿನಲ ಸಪೋರ್ಟ್ ನಿಕ್ ಬೋರ್ಡು ಹೀರೋಯಿನ್ ರೋಲ್ಡು ನಮ್ಮ ಇಶಿತಾ ಶೆಟ್ಟಿ ಮೇರೆ ಆಕ್ಟ್ ಮಲ್ತೊಂದ್ರೆ ಅಂಚನೆ ಮಸ್ತ್ ಕಲಾವಿದರಿ ತುಳುನಾಡ್ದ ಅಡಟ್ಟೆ ಕಲಾವಿದರಿ ನೆಟ್ಟು ಉಳ್ಳೇರಿ.
ಅಂಚದಪ್ಪನ ಈ ಒಂಜಿ ಹೊಸತ್ ಎಕ್ಸ್ಪೆರಿಮೆಂಟ್ಗೆ ಕೈ ಪಾಡ್ದುಂಡು ಅಸ್ತ್ರ ಪ್ರೊಡಕ್ಷನ್ ಲಂಚುಲಾಲ್ ಮೇರೆ ಅಂಚದು ಮಾತ್ರೆಗಳ ಇಷ್ಟ ಆವಡು ಈ ಫಿಲ್ಮು ಮಸ್ತ್ ಪುದರ್ ಬರಡು ಗೆಂದಡ್ ಬಂದು ಈ ಮುಖಾಂತರ ನಮಸ್ಕಾರ ಮಾತೆರೆಗಳ ಇನಿ ಶರವ್ ದೇವಸ್ಥಾನಡ್ ಲಂಚುಲಾಲ್ ಮೇರ್ನ ಅಸ್ತ್ರ ಪ್ರೊಡಕ್ಷನ್ ದ ಒಂಜಿ ಬ್ಯಾನರ್ ದೈಟ್ ಆ ಮೀರಾ ಪನ್ಪುನ ಒಂಜಿ ಸಿನಿಮಾದ ಮುಹೂರ್ತ ನಡೆದಿದೆ. ತುಳು ಇಂಡಸ್ಟ್ರಿಡ್ ಫಸ್ಟ್ ಟೈಮ್ ಒಂಜಿ ಫೀಮೇಲ್ ಓರಿಯೆಂಟೆಡ್ ಆ ಮೂವಿನ ಲಂಚುಲಾಲ್ ಮಲ್ತೊಂದುಲ್ಲೆರ್. ಲಂಚುಲಾಲ್ನ ಇಡೀ ಟೀಮ್ಗೆ ಆಲ್ ದ ಬೆಸ್ಟ್ ಮಲ್ತೊಂದುಲ್ಲೆ. ರೇಟ್ ಏರ್ ಮಾತ ಆಕ್ಟ್ ಮಲ್ತೊಂದುಲ್ಲೆರ್. ಪ್ರತಿ ಬೊರಿಯಾಗಲ ಗೆಡ್ಡೆ ಆವಡ್ ಇನ್ನಿತ ಒಂಜಿ ಎಡ್ಡೆ ದಿನಟ್ ಮುಹೂರ್ತ ಆತನು. ರೇಟ್ ಅಭಿನಯ ಮಲ್ಪುನಂಚಿನ ಪ್ರತಿಯೊರಿ ಕಲಾವಿದರಿಗೆ ಆಲ್ ದ ಬೆಸ್ಟ್. ಮೀರಾ ಸಿನಿಮಾ ಸಕ್ಸಸ್ ಆವಡ್ ಬಂದು ಈ ಸಂದರ್ಭಕ್ಕೆ ಆಲ್ ದ ಬೆಸ್ಟ್. ನಮಸ್ತೆ ಮಾತ್ರೆಗಿಲ ಯಾನ್ ರೂಪ ವರ್ಕಾಡಿ ಇತ್ತೆ ಅಸ್ತ್ರ ಪ್ರೊಡಕ್ಷನ್ ದ ಮೀರಾ ಪನ್ಪಿನ ಒಂಜಿ ಹೊಸ ಮೂವಿದ ಮುಹೂರ್ತ ಆಂಡ್ ಒಂಜಿ ಹೊಸ ತಂಡ ಮಲ್ತೊಂದುಲ್ಲೆರ್ ಈ ಮೂವಿನ ಲೇಡಿ ಓರಿಯೆಂಟೆಡ್ ಮೂವಿ ಉಂದು ಮೀರಾ ಪಂದ್ ಬಹುಶಃ ನಿಕ್ಲೆಗೆ ಟೈಟಲ್ ಕೇನಗನೆ ಗೊತ್ತಾವು ಲೇಡಿ ಓರಿಯೆಂಟೆಡ್ ಬಂದೆ ಅಶ್ವಥ್ ಪನ್ಪಿನ ಒಂಜಿ ಡೈರೆಕ್ಷನ್ ಮಲ್ತೊಂದುಲ್ಲೆರ್. ಸೊ ನಿಕ್ ಯಾನ್ಲ ಒಂಜಿ ಕ್ಯಾರೆಕ್ಟರ್ ಮಲ್ತೊಂದುಲ್ಲೆ ಮೂವಿಡ್ ನಿಕಲ್ನ ಮಾತೆರಲ ಆಶೀರ್ವಾದ ಮಾತೇನಲ್ಲ ಪ್ರೀತಿ ಈ ತಂಡದ ಮಿತ್ರಡು. ಹಾಯ್ ಎನ್ನ ಪುದರ್ ರಿಷಿತಾ ಶೆಟ್ಟಿ ಇಂದು ಫಸ್ಟ್ ಟೈಮ್ ಒಂಜಿ ಮೂವಿ ಮಾನ್ತೊಂದುಲ್ಲೆ ಅವಳ ನಮ್ಮ ಮದರ್ ಟಂಗ್ ತುಳುಟು ಮಸ್ತ್ ಖುಷಿ ಆವಂತುಂಡು. ಮಾತೆರ್ಲ ಸಪೋರ್ಟ್ ಬೋರ್ಡು ಥ್ಯಾಂಕ್ ಯು ಸೋ ಮಚ್ அஸ்த்ரா ப்ரொடக்ஷன் அண்ட் டைரக்டர் அஸ்வத். ப்ரொடக்ஷனோட செகண்ட் ஃபிலிம் துளுவில் பண்ணுறாங்க. படம் பேர் மீரா. நான் வந்து டிஓபியாக இருக்கேன். வந்து தமிழ் இண்டஸ்ட்ரியில் ஒர்க் பண்ணிட்டு இருந்தேன். இப்போ துளுவில் ஃபஸ்ட்டு படம் பண்ணுறேன். படம் நல்லா வரணும்னு ப்ரே பண்ணிக்கிறோம். ತುಳು ಚಿತ್ರ ಪ್ರೇಮಿಲೆಗ್ ಹೊಸ ಒಂಜಿ ಕೊಡುಗೆ ಕೊರೊಂದುಲ್ಲೆರ್. ಅಸ್ತ್ರ ಸಂಸ್ಥೆ ಹಿಡ್ದು ಉದಿಪುನಂಚಿನ ಈ ಪಿಕ್ಚರ್ ಹೊಸ ಪಿಕ್ಚರ್ ಅಂಡಲ ಮೀರಾ ಪನ್ಪುನ ಪುದರ್ಡ್ ಉದಿತ್ತೊಂದುಂಡು. ಹೊಸ ಡೈರೆಕ್ಟರ್ ಆಂಡಲ ಬುದ್ಧಿಜೀವಿ ಆಯ್ನಂಚಿನ ಡೈರೆಕ್ಟರ್ ಅಶ್ವಥ್ ನಿರ್ದೇಶನದ ಈ ಪಿಕ್ಚರ್ ಹೊಸ ಹೀರೋಯಿನಿ ಅಂಡ ಈ ಪಿಕ್ಚರ್ ಉದಿಪನ ಬಣ್ಣಾಗ ಮಾತೆರ್ಲ ಸಹಕರಿಸೋದು ಮಾತೆರ್ಲ ಥಿಯೇಟರ್ಗೆ ಬತ್ತು ತೂದು ನಿಖಿಲ್ ಸಹಕರಿಸೋರ್ದು ಕೇಳೊಂದು ನನ್ನ ಪಾತ್ರ ಮುಗಿಪ್ಪೆ. ಧ್ವನಿ ಮೀಡಿಯಾ, ನಿಮ್ಮ ಧ್ವನಿಗೆ ನಮ್ಮ ಧ್ವನಿ.